ಹಲೋ ಏನು ಚೊಲ್ಲಾರ ಮಾತೆಲ್ಲ ಇನಿ ಡಿಸೆಂಬರ್ 25 ಕ್ರಿಸ್ಮಸ್ ಮಾತೆರೆಗಳ ಹ್ಯಾಪಿ ಕ್ರಿಸ್ಮಸ್ ಇನಿ ಎಂಕ್ ಟೆಸ್ಟ್ ಉಂಡು ಚೆಕಪ್ ಉಂಡು ಅಂಚೆ ಇತ್ತೆ ಪೋಂದುಲ್ಲ ಇನಿ ಒಂಚೂರು ಲೇಟ್ ಅದೇ ಬಿದ್ದಾಡ್ನೆ ಕರಿನೆ ಸಲ ಒಂಚೂರು ಬೇಗ ಬಿದ್ದಾಡ್ದಿತ್ತ 6 ಗಂಟೆ ಪೂರ ಇಲ್ಲಲ್ಲಿ ಬಿದ್ದಾಡ್ದಿತ್ತ ಇನ್ನು ಒಂಚೂರು ಲೇಟ್ ಬಿದ್ದಾಡ್ನೆ 7 ಆಗ್ತಾನೆ ಬಿದ್ದಾಡ್ನಾಗನೆ ಅಂಚ ಇತ್ತೆ ಪೋಂದುಲ್ಲ ಇನಿ ಎಂಚಿನ ಮಾತು ಹಾಕೊಂಡು ಗೊತ್ತುಜಿ ಹಾಸ್ಪಿಟಲ್ದು ಚೆಕಪ್ ಪಂಡೆನ 39 ವೀಕ್ಸ್ ಇದ್ದೆ ಅಂಚೈನೆಟ್ ದಾಯ್ತ ಹಾಕೊಂಡು ಗೊತ್ತಿಜ್ಜಿ ಟೆಸ್ಟ್ ಆಯ್ನ ಹಿಡಿದು ಬುಕ್ಕ ಗೊತ್ತಾವಡತೆ ಆ್ಯಕ್ಚುಲಿ ಲಗೇಜ್ ಪೂರ ತೊಂದೆ ಬಿದ್ದಾಡ್ದ ಮಾತೆಗ್ಲ ಪ್ರಿಪೇರ್ ಆದೆ ಪೋಯಿ ಬಂದು ಅಂಚ ಅಮ್ಮ ಎಲ್ಲ ಉಳ್ಳೇರು ಹಾಸ್ಪಿಟ್ಲ ಜೊತೆ ಪೋಂದಿಲ್ಲ ಇನಿ ಹೆಚ್ಚಿನ ಮಾತಾಡ್ಕೊಂಡು ಮಾತನಿಗಳೊಟ್ಟಿಗೆ ಶೇರ್ ಮಾಡ್ತೊಂಡ್ರೆ ಎನ್ನ ವಿಡಿಯೋ ಇಷ್ಟ ಆಗಿತ್ತಂದ್ರೆ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಮೆಂಟ್ ಮಾಡ್ಬಿಳೆ ನನ್ನ ಚಾನಲ್ ನಿಮಗೆ ಪಸಂದ್ ಆಗಿತ್ತು ಬೇಡ ಸಬ್ಸ್ಕ್ರೈಬ್ ಮಾಡ್ಬಿಳೆ ಸರಿ ತುಕ ಹೆಚ್ಚಿನ ಮಾತಾಡ್ಕೊಂಡು ಇನ್ನಿಂದ ಡಿಸೆಂಬರ್ 25 ತಾರೀಕು ದಾನಿ ಪಂಡ ಟೆಸ್ಟ್ಗಂತೂ ಪೋಯಿನಕ್ಲು आणि ಹೆಂಚಿನ ಮಾತು ಆದುಕೊಂಡು ಪಂಡ ಇಂಗ್ಲಿ ಇತ್ತೆ ಪೋಂದುಲ್ಲ ಆ್ಯಕ್ಚುಲಿ ಇಂದು ಪಗ್ಗೆಲಿ ಪೋಂದುಲ್ಲ ಇನ್ನ ಪೆರ್ಪ ನೈಟ್ ಪೆರ್ಪ ಪೋತಾ ಇಂಕ್ಲು ಅಯ್ನ ನಾನು ವೀಡಿಯೋ ಮಂತಜಿ ಮೂಜಿನೇ ಸಾರಲ್ಲ ನಾನು ಇನಿ ಗೊತ್ತು ಇದಾಯ್ತು ಆಪನು ಇನಿ ನಿರ್ಧಾರ ಆಪನು ನನ್ನವರ ಬರಿಯರ ಉಂಟಾಯ್ತ ಅಂತ ಅದೇ ಇತ್ತು ಇಂಕ್ಲು ಹಾಸ್ಪಿಟಲ್ಗೆ ರೀಚ್ ಆತ ಒಂದು ಇಂಕ್ಲು ಟೆಸ್ಟ್ಗೆ ಪೋಯಿನೆ ಪಗ್ಗೆಲಿ ಅಂಚ ಹಾಸ್ಪಿಟಲ್ಗೆ ಹೋದು ಚೆಕಪ್ ಮತ್ತು ಬೇಗನೆ ಆಂಡ್ ಟೆಸ್ಟ್ ಮಂತೀರು ಆ್ಯಕ್ಚುಲಿ ಇಂಕೆ ಆ ಟೆಸ್ಟ್ ಮನ್ಪನ ಆ ಟೈಮಡೆ ಒಂಚೂರು ಪೇಯ್ನ್ ಸ್ಟಾರ್ಟ್ ಆಗಿತ್ತು ಬೇನೆ ಬರ ಆ ಒಂದಿತ್ತು ಇಂಕ್ ಅಂಚ ಟೆಸ್ಟ್ ಅಲ್ಪ ಟೋಕನ್ ಪೂರ ಮಂತದ್ದು ಐದಕ್ಕೆ ಪಿದೆ ಬರ್ತದೆ ಇಂಕ್ಲು ಮೂಲಿಕ ಚಾ ಬರೋಂಗಿಲ್ಲ ಆ್ಯಕ್ಚುಲಿ ಇಂಕ್ಲು ಆಣಿಪೋದು ಇಂಚಿನ ಆ ಒಂದು ಗೊತ್ತಿಜ್ಜೆ ಈಗ ಬಡೋದು ಬ್ಯಾಗ್ ಪ್ಯಾಕಿಂಗ್ ಮಂತೀನಿ ಪೂರದೆ ತೊಂದ್ಬೋದೆ ಇತ್ತ ಕಾರಡೆ ಇತ್ತಂಡವು ಮಾತ ಇಂದು ಈತೆ ಅನ್ನ ಟೆಸ್ಟ್ಗೆ ಬರೋದು ಉಳ್ಳದೆ ಅಂಚ ಆನಿ ಪೋದು ಟೆಸ್ಟ್ ಬಾತ ಆಂಡ್ ಸ್ಕ್ಯಾನಿಂಗ್ ಆಂಡ್ ಪೂರ ಸ್ಕ್ಯಾನಿಂಗ್ ಟೆಸ್ಟ್ ಪೂರ ಅದು ಇಲ್ಲಾಗ ಬತ್ತದ ಅನ್ನಗ ಇಂಕು ದೂಆಂಡ್ ಅಂಚಿನ ಪಂಡ ಚೂರು ಬ್ಲೀಡಿಂಗ್ ಸ್ಟಾರ್ಟ್ ಆದಿತ್ತುಂಡು ಅಂಚ ಬ್ಲೀಡಿಂಗ್ ಆಂಡ್ ಪಂಡದ ಇಂಕ್ಲು ಪೆರ್ಪ ಹಾಸ್ಪಿಟಲ್ಗೆ ಪೋಯಿಜಿ ಚೂರು ವೆಯ್ಟ್ ಮನ್ಪಗ ತೂಕ ಆಂಡದು ವೆಯ್ಟ್ ಮಂತನ ಪೆರ್ಪ ಬಯ್ಯಗ ಅನ್ನಗ ಇಂಕ ಚೂರು ಪೇಯ್ನ್ ಸ್ಟಾರ್ಟ್ ಆಂಡ್ ಅಂಚ ಬುಕ್ಕ ಲೇಟ್ ಮನ್ಪನ ಬುಡ್ಚಿ ಬಂದು ಇಂಕ್ಲು ರಿಟರ್ನ್ ಪೋಯ ವಾಪಸ್ ಹಾಸ್ಪಿಟಲ್ಗೆ ಪೋಯ ಹಾಸ್ಪಿಟಲ್ ಹೋದನಾಗ ಏನಾರು ಚೆಕ್ ಮಂತದು ಅಡ್ಮಿಟ್ ಮಂತದು ಆಣಿ ನೈಟ್ ಫುಲ್ ಒಂದು ಎಂಚಿನ ಪಂಡ ಅಬ್ಸರ್ವೇಷನ್ ಡೇ ಇತ್ತೇನು ಪಂಡ ಪೇಯ್ನ್ ಆವೊಂದಿತ್ತುಂಡು ಅಂಚ ಅಂದು ಬುಕ್ಕ ತೂನಗ ಪಂಡ ಗರ್ಭಕೋಶದ ಇಂಚ ಓಪನ್ ಆದಿಜ್ಜಂಡು ಚೂರು ಓಪನ್ ಆತನೆ ಆಯ್ತು ಪಂಡೀರು ಅಂಚ ಪೆರ್ಪ ವಾರ್ಡ್ಗೆ ಶಿಫ್ಟ್ ಅಂತೇಳಿ ಹಿಡ್ದು ಬುಕ್ಕ ಎಂಕ್ ಪೇಯ್ನ್ ಇಜ್ಜಾಂಡು ಪೇಯ್ನ್ ಕಡಿಮೆ ಆದಿತ್ತಂದ್ರೆ ಮನದನಿ ಪುಲ್ಪನಾಗ ಪೇಯ್ನೇ ಇಜ್ಜಾಂಡು ಅಂಚ ಪೆರ್ಪ ಹಾಸ್ಪಿಟಲ್ಡು ನಾನು ಯಾಕೇಂಡೆ ಡಿಸ್ಚಾರ್ಜ್ ಮನ್ಪುವಾರ ಅಂದು ಪಂಡ ಪೇಯ್ನ್ ಇಜ್ಜಾತ ತಾಲೆಜ್ಜಿ ದಾಯ ಪೊಕಾಡೆ ಉಂತುನೆ ಹಾಸ್ಪಿಟಲ್ದು ಅಂಚನಕ ಅಕ್ಲು ಪಂಡೇರು ಇಜ್ಜಿ ಒಂದು ಹಾಸ್ಪಿಟಲ್ ಬುಡ್ಪುಜಿ ಡಿಸ್ಚಾರ್ಜ್ ಮನ್ಪೆರ ಆಪುಜಿ ದಾಯ ಪಂಡ ಪೇಯ್ನ್ ಹೊರ ಬತ್ತು ಪೋತೇನೆ ಅಂಚನೇಟ್ ಯಾಪ ಬೋಡಲ್ಲ ಪೇಯ್ನ್ ಬರಿಯರೆ ಯಾವು ಐಕ್ ಬೋಡದು ಡಿಸ್ಚಾರ್ಜ್ ಮನ್ಪುಜಿ ಬಂದು ಪಂಡೇರು ನಾನು ಫಸ್ಟ್ ಫ್ಲೋರ್ಗೆ ಶಿಫ್ಟ್ ಮಂತೇರು ಅಂಚ ಅದು 2 ದಿನ ಆತು ಪೆರ್ಪ ಹಾಸ್ಪಿಟಲ್ ಡೇ ಉಂತುನಂಚಿನ ಪರಿಸ್ಥಿತಿ ಬತ್ತಂಡು ಎಂಕ್ಲು ನೆನೆತ್ತವರ ಏತು ದಿನ ಉಂತಡಪ್ಪ ಹಾಸ್ಪಿಟಲ್ದು ನಾನು ಅಂದ ಬಂದು ಅಂಚ ಸಂಡೇ ಪಂಡ ಸ್ಯಾಟರ್ಡೆ ನೈಟ್ ಪೆರ್ಪ ಎಂಕ್ ಪೇಯ್ನ್ ಸ್ಟಾರ್ಟ್ ಆದು ಮಂಡೇ ಸಂಡೇ ಒಂಜಿ ಬಯ್ಯಾನಗ ಎನ್ನ ಡೆಲಿವರಿ ಲಾಂಡ್ ಡೆಲಿವರಿ ಸ್ಟೋರಿಲ ಭಯಂಕರ ಉಂಡು ಸುಮಾರು ವಿಷಯ ಉಂಡು ಐಟ್ ಐನ್ ನನ್ನವರ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ವೆ ಇಂದು ಈ ವಿಡಿಯೋ ದಾಯ ಮಂತೊಂದುಲ್ಲೆ ಪಂಡ ಸುಮಾರು 10 ಜನ ವಿಡಿಯೋ ಬೋಡದು ವೆಯ್ಟ್ ಮಂತೊಂದುಲ್ಲಾರ ನಿಕ್ಲು ಐಕ್ ಬೋಡದು ಒಂಜಿ ಎಲ್ಲೆ ವಿಡಿಯೋ ಆಂಡ್ಲ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂಡ್ಗ ಪಂದು ಈ ವಿಡಿಯೋ ನೀ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಬಾಲೆ ಉಳ್ಳ ಲಂಚ ಐನೇಟ್ ಒಂಚೂರು ವಿಡಿಯೋ ಮನ್ಪೆರ ಅವಡ್ ಐನ್
ಎಡಿಟ್ ಅಂತದ್ದು ಅಪ್ಲೋಡ್ ಮನ್ಪೇರೆ ಒಂಚೂರು ಬಂಗ ಒಂದುಂಡು ಟೈಮ್ ತಿಕ್ಕೊಂದಿಜ್ಜೆ ಇಂಕ್ ಬಂಡ ಫುಲ್ ಟೈಮ್ ಬಾಲ್ಯದೊಟ್ಟಿಗೆನೆ ಆ್ಯಪ್ ಉಂಡು ಅಲ್ಲಿಗೆ ಫೀಡಿಂಗ್ ಅನ್ಪುಣೆ ಅಲ್ಲಿ ತೂಣ್ಣೆ ಪತ್ತೊನೆ ಬೊಕ ಐನೊಟ್ಟಿಗೆ ಎನ್ನ ಹೆಲ್ತಿ ಅಂತ ತೂಣ್ಣೆ ಅವೇ ಅದು ಒಂದುಂಡು ಅಂಚೈನಿಟ್ಟು ಟೈಮ್ ಇಜ್ಜಿ ಐಕೋಡದು ಈ ಎಲ್ಲ ವೀಡಿಯೋನೆಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ಗ ದಯವಂಡ ಸುಮಾರು ಗ್ಯಾಪ್ ಆಂಡಿ ನಾನು ವೀಡಿಯೋ ಪಾಡಂದೆ ఒక ಸುಮಾರು 10 ಜನಕ್ಕೆ ಹಾತೋದಿತ್ತಾರೆ ಅವತ್ತಂದೆ ನಿಕ್ಲ್ ಪನ್ಲ ಲೆಕ್ಕನೆ ನಿಕ್ಲ್ ಗೆಸ್ ಮಂತ್ ಲೆಕ್ಕನೆ ಎಂಕ್ ಪೊಣ್ಣು ಬಾಲೆನೆ ಆತುಂಡು ಸುಮಾರು ಜನ ಕಮೆಂಟ್ ಮಂತ್ ಕೇಂದಿತ್ತೀರು ಓ ಬಾಲೆ ಅಂಡ್ ಇರ್ನ ಡೆಲಿವರಿ ಅಂಡ ಇಂಕ್ಲೆ ಒಂಜಿ ದಾಯ್ತಲ್ಲ ಒಂಜಿ ಮೆಸೇಜ್ ಎಲ್ಲ ಪಾಡ್ಲೆ ಪೋಸ್ಟ್ ಎಲ್ಲ ಪಾಡ್ಲೆ ಪಂದು ಸುಮಾರು 10 ಜನಕ್ಕೆ ಏನೊಂದಿತ್ತಾರೆ ಅವತ್ತಂದೇ ನಿಕ್ಲು ಸುಮಾರು 10 ಜನ ಇಂಕ ಆಶೀರ್ವಾದ ಮಂತಿದ್ದಾರೆ ನಿಕ್ಲ ಹಾರೈಕೆ ಐನ್ ಇರ್ದಾದು ಎಂಕ್ ನಾರ್ಮಲ್ ಡೆಲಿವರಿ ಆತುಂಡು ಪೊಣ್ಣು ಬಾಲೆ ನಿಕ್ಲನ ಗೆಸ್ ಕರೆಕ್ಟ್ ಆತುಂಡು ಸುಮಾರು ಜನ ಪಂದಿತ್ತೀರು ಸ್ವೀಟ್ ತಿನ್ನೋದುಲ್ಲಾರು ಜಾಸ್ತಿ ಅಂಚಾಡ ಗ್ಯಾರಂಟಿ ಇರಿಗೆ ಪೊಣ್ಣು ಬಾಲೆ ಎಂದು ಅಂಚೆನೆ ಆತನ ಇಂಕ ಪೊಣ್ಣು ಬಾಲೆ ಅಂಚ ಅವೇ ನನ್ನ ದುಂಬುಗು ವೀಡಿಯೋ ಪಾಡ್ಯರೆ ಟ್ರೈ ಮನ್ಪುವೆ ಐನಾತ್ ವೀಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ವೆ ಎನ್ನ ಅಪ್ಡೇಟ್ಸನ್ನು ನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ವೆ ನನ್ನ ದುಂಬುಗಳ ಇಂಚನೆ ಎನ್ನ ವೀಡಿಯೋ ತೂಂದು ಸಪೋರ್ಟ್ ಮಂತೋದಿಪ್ಪಲೆ ಎನ್ನ ವೀಡಿಯೋ ಇಷ್ಟ ಅಂತನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ತೂಪೆ ಎನ್ನ ಪುನಾತಿ ಯಾನು ವೀಡಿಯೋ ಪಾಡ್ಯರೆ ಟ್ರೈ ಮನ್ಪುವೆ ಅಂಚ ಮೂಲಿತೆ ಇಂಕ್ ಪಿದೈ ಪೋಪುಲೆಕ ಇಜ್ಜಿ ಅಂಚ ಇನ್ನಿಟ್ಟು ಉಲಾಯ್ಗುಳ್ಳದೆ ವೀಡಿಯೋ ಮಂತೊಂದುಲ್ಲೆ ಒಂಜಿ ವೇಳೆ ವೀಡಿಯೋದ ಕ್ವಾಲಿಟಿ ಇಡದಲ್ಲ ಒಂದು ಸಮಸ್ಯೆ ಇತ್ತನೆಂಡ ಮಾಪ್ ಮಂತೊಲ್ಲೆ ನನ್ನ ದುಂಬುಗು ಎಡಿಟ್ ಕ್ವಾಲಿಟಿ ವೀಡಿಯೋ ಪಾಡ್ರಲ್ಲ ಟ್ರೈ ಮನ್ಪುವೆ ವಾಯ್ಸ್ ಎಲ್ಲ ಒಂತೆ ಇಲ್ಲೆಡೆ ಪಾತಿರೊಂದುಲ್ಲೆ ಬಾಲೆ ಜಿತ್ತುದಾಲು ಅಂಚ ಸರಿ ಈ ವಿಡಿಯೋ ಇಷ್ಟ ಆದಿಪ್ಪು ನೆನಪು ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಇಂದು ಡೆಲಿವರಿ ಆದ 2ನೇ ದಿನ 5ನೇ ಫ್ಲೋರ್ ಬೆಡ್ಗೆ ಪಾಡ್ದಿಪ್ಪುನಾಗ ಮಂತಿನ ವೀಡಿಯೋ 10ನೇ ವೀಡಿಯೋ ಮನ್ಪೊಡು ಅನ್ಪುನ ಯೋಚನೆನೇ ಇಜ್ಜಂಡು ಆನೆ ಒಂಚೂರು ವೀಡಿಯೋ ಮಂತೊನ್ಗ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆರ ಆಪುಂಡ ತಾಪಂದು ಈ ವಿಡಿಯೋ ತೆತ್ತೊಂದೆ ಮುಳ್ಳು ಯಾಂಜೆತ್ತದುಲ್ಲೆ ಅಮ್ಮ ಮುಳು ಕುಲೋಂದುಲ್ಲೇರು ಅಂಚವು ಕಲ್ಪ ನಂಗೆ ಎಲ್ಲೇ ವೀಡಿಯೋ ಎಂತೆತ್ತೊಂದಿನ ಒಳ್ಳು ಪರ್ಮಿಷನ್ ಇಜ್ಜಿ ಐಕ್ ಮಾತ ಇಂದು ಎಂಕ್ಲು ಆಣಿ ಬೈಯಾಗ ಸಾರಿ ಐನ ನೆಕ್ಸ್ಟ್ ಡೇ ಎಂಕ್ಲು ಪಿದಾಡ್ನೆ ಡಿಸ್ಚಾರ್ಜ್ ಆದ ಬಾಯ್ ಬಾಯ್ ಲೇಡಿ ಗೋಶನ್ ಇಂದಿತ್ತು ಎಂಕ್ಲು ಹಾಸ್ಪಿಟಲ್ ಇರ್ದು ಪಿದಾಡ್ನೆ ಆ್ಯಕ್ಚುಲಿ ಎನ್ನ ಹಸ್ಬೆಂಡ್ನ ಫ್ರೆಂಡ್ಗೆ ಎಂಕ್ಲು ಏತು ಥ್ಯಾಂಕ್ಸ್ ಪಂಡಲ್ಲ ಕಮ್ಮಿ ದಯಪಂಡ ಎಂಕ್ಲು ನಾನು ಅಡ್ಮಿಟ್ ಮನ್ಪೆರೆ ಪಂದು ಯಾಪ ಎನ್ನ ಹಸ್ಬೆಂಡ್ ಕಾರ್ ಪತ್ತೊಂಬತ್ತಿಟ್ಟಿರು ಆನಿಡ್ದು ಬುಕ್ಕ ಕಾರು ಎಂಕ್ಲಿಡನೇ ಇತ್ತುಂಡು ಪಂಡ ಎಂಕ್ಲು ಗಿಟ್ಟ ಒಂಜಿ ವಾರ ಹಾಸ್ಪಿಟಲ್ ಇತ್ತ ಆತ್ನೇಟೆಲ್ಲ ಕಾರು ಎನ್ನ ಹಸ್ಬೆಂಡ್ಡನೇ ಇತ್ತುಂಡು ಆರ ಫ್ರೆಂಡ್ ಒಂಜಿ ಸರ್ತಿಲ್ಲ ಫೋನ್ ಅಂತದು ಎಂಗೆ ಕಾರ್ ಬೋರ್ಡ್ ಅಂಡದಿಲ್ಲ ಕೇಂದಿಜೇರಿಗೆ ಅಂಚೈನಿಟ್ಟು ಆರಿಗೆ ಏತು ಥ್ಯಾಂಕ್ಸ್ ಪಂಡಲ್ಲ ಎಂಕ್ಲೆ ಕಮ್ಮಿ ಇತ್ತು ಎಂಕ್ಲು ರಿಟರ್ನ್ ಬರೋದಿಲ್ಲ ಏನೆಲ್ಲ ಅವೇ ಕಾರ್ಡ್ ಎನ್ನ ಹಸ್ಬೆಂಡ್ ಬಾಲೆಲ್ಲ ತುಂಬ ಇರ್ಪುಣೆ ಅಂತ ಅಂಚೈನಿಟ್ಟು ಉಳು ದೇವರಿಗೆ ಪೂರ ಪಾಡ್ದು ಕಾರ್ ಮಾತ ವಾಶ್ ಮಂತರ ಪೂರ ಕೊಡ್ದಿತ್ತೇರಿಗೆ ಅಂಚ ಬಾರಿ ಸೌ ಕೊಡಂಜಿ ಬಾಲೆನ ವೆಲ್ಕಮ್ ಅಂತ ಪಂಡ ಬಾಲೆಲ್ಲ ತುಂಬ ಇರ್ಪುಣೆ ಅಂತ ಒಂದು ಖುಷಿ ಆತ ಫಸ್ಟ್ ಟೈಮ್ ಬಾಲೆನ ಪಿದೆಯಲ್ಲೇ ತೊಂಬರೋದಿಲ್ಲ ನೆಂಚೈನಿಟ್ಟು ಕಾರನ್ನು ಪೂರ ವಾಶ್ ಮಾಡ್ತಿದ್ದು ಎಡ್ಡೆ ಮಾಡಿಸೋದು ಬರೋದಿಲ್ಲ ಚೀಟ್ ಇಲ್ಲಡೆ ಮನಗಲ ಬೋಡೆ ವಿಸಿಟಿಗೆ ಮುಲು ಎನ್ನ ಹಸ್ಬೆಂಡ್ ಆ ಹಾಸ್ಪಿಟಲ್ದ ಒಂಜಿ ವಿಸಿಟಿಂಗ್ ಒಂಜಿ ಕಾರ್ಡ್ ಕೊರ್ಪೆರತ್ತೆ ಪಿದೆ ಉಂತನಕ್ಲೆ ಗಂತ ಆ ಕಾರ್ಡ್ ನರದಿ ಒಂದಿತ್ತೆ ರೈಕಿ ಅಂಕೆ ಏನೊಂದಿತ್ತೆ ಆಯ್ತು ಇಲ್ಲಲ್ಲಿ ಪೋದುಲ್ಲ ನನ್ನ ವಿಸಿಟಿಂಗ್ ಬನ್ನಾಗ ಆ ಕಾರ್ಡ್ ತೋಜದ್ ಬರ್ರೆ ಉಂಟೈರೆ ಈಗ ದಾಯಿಗೆ ದಿ ಒಂದಿನೆಂದು ಅಂಚ ಐನ ದಿಯೊಂದೆ ಯಾನು ಪಂಡ ಇಪ್ಪಡು ಒಂಜಿ ಮೆಮೊರಿ ಪಂಡ ಆಚೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪೊಸತ್ ಅಂಚ ಐನಿಟ್ಟು ಇಂಚ ಹಿಟ್ಟೆ ಮೂಲು ಇಲ್ಲಡೆ ಬತ್ತದ ಎತ್ತದ ಮೂಲು ಅಮ್ಮ ಇಂಕ್ಲೇನು ಆರತಿ ಮಂತದು ಉಲೆಲೆ ತೊಂದುಲ್ಲೇರು ಪಂಡ ಅಮ್ಮಲ್ಲ ಒಟ್ಟಿಗೆ ಇತ್ತೇರು ಅಂಚ ಏನಿಟ್ಟು ಒಂಚೂರು ಲೇಟ್ ಆಂಡು ಪಂಡ ಅಮ್ಮ ಎಂಕ್ಲೊಟ್ಟಿಗೆ ಇತ್ತೇರು ಇತ್ತು ದಿನ ಇಲ್ಲಲ್ಲಿ ಇಜ್ಜಾಂಡು ಅಂಚ ಐನಿಟ್ಟು ಚೂರು ಗಡಿ ಬಿಡಿಟೆ ಆಂಡ್ ಕತ್ತಲೆಲ್ಲ ಆದಿತ್ತುಂಡು ಎಂಕ್ಲು ಇಲ್ಲಡೆ ಎತ್ತನಗನೆಲ್ಲ ಲೇಟ್ ಆದಿತ್ತುಂಡು ಅಂಚ ಏನಿಟ್ಟು ಸರಿ ನನ್ನ ನೆಕ್ಸ್ಟ್ ವೀಡಿಯೋಡು ಯಾನ್ ತಿಕ್ಕುವೆ ಇಂಚನೆ ವೀಡಿಯೋ ತೂದು ಸಪೋರ್ಟ್ ಮಂತೊಂದು ಪ್ಲೇ